ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ ಇನಿ ಒಂಜಿ ರ್ಯಾಂಡಮ್ ಲಾಗ್ ಮಲ್ಪುಗ ಬಂದುಲ್ಲ ಅಂಚನೆ ವಾರ್ಡ್ರೂಬ್ದ ಬಗ್ಗೆ ಮಸ್ತ್ ಜನ ಕ್ವಶನ್ ಮಲ್ತೊಂದಿತ್ತಾರೆ ಸೊ ಎಂಕಿನಿ ವಾರ್ಡ್ರೂಬ್ ಕ್ಲೀನಿಂಗ್ ಮಲ್ಪೊರುಂಡು ಅಂಚದ ಕೆಲವು ಡ್ರೆಸ್ಸಸ್ ಮಾತಾಡಿಕ್ಲಿಗೆ ಇನಿ ತೋಚ್ಪಾರ ಆಪುಜಿ ದಯಪಂಡ ಮೀಶೋ ಹಾಲ್ ಏನು ಸಪ್ರೇಟ್ ಮಲ್ಪೊಡು ಬಂದುಲ್ಲ ರೆಡ್ ಡ್ರೆಸ್ ಬರ್ರಿ ಬಾಕಿ ಉಂಡು ಐತೊಟ್ಟಿಗೆ ಪೂರ ಬತ್ತಿ ಬೊಕ್ಕ ನಿಕ್ಲಿಗೆ ಲಾಕ್ಸ್ ಮಲ್ಪೊಡು ಬಂದು ಏನು ಏನೊಂದುಲ್ಲ ಅಂಚನೆ ಡ್ರೆಸ್ದ ಬಗ್ಗೆ ಇನ್ಫಾರ್ಮೇಷನ್ ಕೊರಡು ಬಂದು ಏನೊಂದುಲ್ಲ ಮೀಶೋ ಲಾಕ್ಡ್ ಬಟ್ ಇತ್ತ ಯಾನೊಂಜಿ ಕೆಲವು ವಾರ್ಡ್ರೋಬ್ದ ಕ್ಲೀನಿಂಗ್ ಮಲ್ಪರುಂಡು ಸೊ ಏನೊಂದಿತ್ತಾರು ವಾರ್ಡ್ರೋಬ್ದ ವಿಡಿಯೋ ಮಲ್ಪುಲೆ ಅಂಚನೆ ವಾರ್ಡ್ರೋಬ್ದ ಎಂಚದಿ ಒಂದರ ಅವಿನ ಮತ್ತೆ ತೋಚ್ಪಾಲೆ ಎಂದು ಪನೊಂದಿತ್ತಾರೆ ಇತ್ತ ಸದ್ಯದ ಮಟ್ಟಿಗೆ ಎಂಚ ಪಂಡ ದಿ ಕೂಡಲೇ ಕೂಡ ದಿಪ್ಪುನು ಕೂಡ ಇನಿ ಕಂಡಲ ಪೋರ ಅರ್ಜೆಂಟ್ ಇತ್ತಿನ ಪೂರ ದೆತ್ತು ಪಾಡ್ವಾನೆ ಅವು ಮಾಮೂಲಿ ಇಲ್ಲಡಿಪ್ಪುನ ಮಾತೇನಲ್ಲ ಹಣ ಬರ ಇಂಚನೆ ಬೊಕ್ಕಲ ಕೆಲವು ಜನಕ್ಕೆ ಇನ್ನೊಂದಿತ್ತಾರೆ ವಾಯ್ಸ್ ಓವರ್ ಇಜ್ಜಂದ ಲಾಗ್ ಮಲ್ಪುಲೆ ಬಂದು ವಾಯ್ಸ್ ಓವರ್ ಇಜ್ಜಂದ ನಿಗ್ಲಿ ಫುಲ್ ಲಾಗ್ ಮಲ್ಪೊಡು ಬಂದುಲ್ಲ ಇತ್ತಿಂದ ಇತ್ಲೆಕ್ಕನೆ ಲಾಗ್ ಮಲ್ಪೊಡೊಂದುಲ್ಲ ಬೋರ್ ಆಪುಜಿ ಪಂದಿ ಯಾನ್ ಎನ್ನೊಂದುಲ್ಲ ನೆಕ್ಸ್ಟ್ ಎನ್ನ ವಾರ್ಡ್ರೋಬ್ದ ಎಂಕ್ ಏತ್ ಜಾಗ ಉಂಡು ಅವಿನ್ ನಿಗ್ಲಿಕ್ ತೋಚ್ಪಾ ಸೊ ಅವೊಂಜಿ ಸ್ಪೆಷಲ್ ನೆಟ್ ಮಿಸ್ ಮಲ್ ಬಂದು ಎಂಡ್ ಮುಟ್ಟ ಲಾಗ್ನ ತೂಲೆ ಅಂಚನೆ ನೆಕ್ ಮತ್ತೆ ಯಾನ್ ಈನ ಪ್ಲಾನಿಂಗ್ಸ್ ಮಲ್ದೆ ಅವಿನ್ ಪೂರ ನಿಗ್ಲಿಗ್ ವಿಡಿಯೋ ಎಂಡ್ ಅವನ್ ಮುಟ್ಟ ಗೊತ್ತಾಪುಂಡು ಐತೊಟ್ಟುಗು ಡ್ರೆಸ್ದ ಎಂಚ ಕ್ಲೀನ್ ಆದ್ ಮಡ್ಪುನು ಅಂಚನೆ ಐಕೊಂಜಿ ಕೆಲವೊಂಜಿ ಟಿಪ್ಸ್ ಅನ್ನು ಪಂದ್ ಕೊರಡು ಬಂದಲ್ಲ ವಿಡಿಯೋನ ಎಂಡ್ ಮುಟ್ಟ ಒಳ್ಳೆ ಮಿಸ್ ಮಲ್ ಬಂದೆ ತೂಲೆ ನಿಗ್ಲೆಗ್ಲ ಕೆಲವೊಂಜಿ ಹೆಲ್ಪ್ಫುಲ್ ಆಪುಂಡು ಎನ್ನ ವಿಡಿಯೋಡು ಪಂದಿ ಯಾನ್ ಎನ್ನೊಂದುಲ್ಲ ಸೊ ಲೆಟ್ಸ್ ಗೆಟ್ ಇಂತ ಲಾಗ್ನ ಸ್ಟಾರ್ಟ್ ಮಾಡ್ಕೋ ಇತ್ತ ಫಸ್ಟ್ಗೆ ಗಾಡ್ರೇಜ್ ಮಾಮೂಲಿ ಅದು ವಾರ್ಡ್ರೋಬ್ಲ ಬಂದ್ಪೇರು ಸೊ ನಮ್ಮ ಮೇನ್ ಅದು ತುಳು ತಕೊಂಡು ಮಾತಾಡ್ಲಿಕ್ಕೆ ಗೊತ್ತುಂಡು ಅಂಚದ್ ಬಂದು ನಮ್ಮ ಸಿಂಪಲ್ ಏಪಲ್ಲ ಅಂಚದ ಇತ್ತನ ಇತ್ಲಕನೆ ಪನ್ಕ ಗಾಡ್ರೇಜ್ ಸೊ ಗಾಡ್ರೇಜ್ ಓಪನ್ ಮಾಡ್ಕ ಎಂಚ ಉಂಡು ಏನಪ್ಪ ತೋಚ್ಪಾವೆ ಬರೀ ತೆಲ್ಪೆರ ಪೂರ್ಚಿ ದಾಪಂಡ ನಮ್ಮನ ವಾರ್ಡ್ರದ ಅವಸ್ಥೆ ತುಲೆ ಇಂಚನೆ ಇಪ್ಪುನ ವಾರ್ಡ್ರದ ಅವಸ್ಥೆ ಎಂಕಲ್ಲ ಸೊ ನಿಕ್ಲಿಕ್ ತೋಚ್ಪಾವೆ ಓ ಪಾರ್ಟೆಡ್ ಇಂಚಿನ ಮಾತ ಉಂಡು ಅಂಚನೆ ವಾರ್ಡ್ರ ಬಿಡು ಏನ ಮಾತ ಆತಂಡು ಕತೆ ಬಂದು ಏರಕ್ಕೆ ಏನೊಂದಿತ್ತಾರೆ ವಾರ್ಡ್ರೋಬ್ದ ಕಲೆಕ್ಷನ್ ವಿಡಿಯೋ ಮಲ್ಪುಲಿ ಪಂದ ಯಾನ ಸದ್ಯದ ಮಟ್ಟಕ್ಕೆ ಕ್ಲೀನ್ ಮಲ್ಪುನ ವಿಡಿಯೋ ಮಲ್ಪೊಡು ಪಂದುಲ್ಲ ವಾರ್ಡ್ರೋಬ್ ಯಾನ ಎಂಚ ಕ್ಲೀನ್ ಮಲ್ಪ ಅಂಚ ನಾವೇನು ಎಂಚ ಸೆಟ್ ಮಲ್ಪ ದಿಯೋಡು ಪಂದ ಯಾನ ಎನ್ನೊಂದುಲ್ಲ ಪಂದ ನಿಕ್ಲೋಟ ಇನಿ ವ್ಲಾಗ್ನ ಶೇರ್ ಮಲ್ತೊಂದುಲ್ಲ ಫಸ್ಟ್ಗೆ ಎನ್ನ ಪಾರ್ಟ್ ಇಪ್ಪುನ ನಿಕ್ಲಿಗೆ ತೋಚ್ಪಾವೆ ಸೊ ಎನ್ನ ಪಾರ್ಟ್ ಬರ್ತದ ಮುಲ್ತುರ್ದು ಇಡೆಮುಟ ಜಸ್ಟ್ ಎನ್ನ ಪಾರ್ಟ್ ಬದ್ದದು ಮುಲ್ತುರ್ದು ಇಡೆಮುಟ ಮಾತ್ರ ಎನ್ನ ಫಸ್ಟ್ಗೆ ದಾದನ್ ಪಂದ ಏನ ಮದ್ಮಾವ್ರು ತುಂಬು ಫುಲ್ ಡ್ರೆಸ್ಸಸ್ ಮಾತ ಇತ್ತಂಡ ಫುಲ್ ಅವ ಅಮ್ಮ ನಿಲ್ಲಡು ಉಂಡು ಅಂಚನೆ ಅಕ್ಕ ನಿಲ್ಲಡು ಪುರ ಉಂಡು ಫುಲ್ ಜಾಸ್ತಿ ನಂಗೆ ಇತ್ತೀಚಿ ಅಂಚ ಅದು ಫಸ್ಟ್ ಬರ್ನಾಗ ಒಂಜಿ ರೆಡ್ ಅಂಗಿಲ ಏನೊಟ್ಟಿಗೆ ಇತ್ತನೇ ಇಚ್ಚಿ ಅಂಚ ಅದು ಎಂಕ್ ಗಾಡ್ರೇಜ್ ಪಂಡ ಪ್ಲೇಸಸ್ಲ ಎಂಕ್ ಅಗತ್ಯ ಇತ್ತೀಚಿ ಫಸ್ಟ್ಗ ಬರ್ನಾಗ ಏನಡ ಆತ್ ಡ್ರೆಸ್ಸಸ್ ಕಲೆಕ್ಷನ್ಸ್ ಎಲ್ಲ ಇತ್ತೀಚಿ ಅಂಚದ ಎಂಕ್ ಪ್ಲೇಸಸ್ನ ಅಗತ್ಯನೇ ಇತ್ತೀಚಿ ಬಟ್ ಇತ್ತ ಬರ್ನಾಗ ಯಾನಿ ಮೀಶೋಡ್ ಆರ್ಡರ್ ಮಲ್ ತೊಂಬತ್ತದ ಕೆಲವೊಂಜೆ ನಮ್ಮ ಕಂತು ಕೊರ್ತೇವೆ ಎಂಕ್ ಆಂಡಲ ಅವು ಮತ್ತ ಪರತಾಯಿನ ಪತ ಎಂಕುಲ್ ಅಂಚನೆ ದಕ್ಕದಾನೆ ಅಂಚದು ಎಂಕ ಬೊಕ್ಕ ಏನ ಸ್ಯಾರಿ ಕಲೆಕ್ಷನ್ ಆತಿಜ್ಜಿ ಎಂಕ್ಲೆ ಗೊತ್ತಿಪ್ಪು ನನ್ನ ಯಾನ ಸ್ಯಾರಿದ ಕಲೆಕ್ಷನ್ ಪೂರ ಎಂಚ ಮಲ್ಪುಡು ಅವಿನ ಪೂರ ಪ್ಲಾನ್ ಮಲ್ತೊಂದುಲ್ಲ ಸೊ ಸದ್ಯದ ಮಟ್ಟಿಗೆ ಎನ್ನ ಮುಲ್ತುರ್ದು ಹಿಡಿಯ ಮುಟ ಮಾತ್ರ ಇಂದು ಬರ್ತದು ಎನ್ನ ಮೈತೆ ದಿನ ಈದ್ ಮೈತೆ ದಿನ ಅಂಚನೆ ಒಂದು ಫುಲ್ ಮೈತೆ ದಿನ ಅಂಚನೆ ಒಂದು ರೆಡ್ ಬರ್ತತಿರ್ತದ ಮಾಮಿನ ಅಂಚದು ಫುಲ್ ಮೆಸ್ಸಪ್ ಅಂಡ ಫುಲ್ ಮೆಸ್ಸಪ್ ಹತ್ತಂದ ದಾದಲ ಎನ್ನರ ಪೋರ್ಚಿ ಸೊ ಆಗ್ಲೇ ಇಲ್ಲ ಬಿಸಿ ಸ್ಕೆಡ್ಯೂಲ್ ಇಪ್ಪುಣ ಅಂಚದು ಓಲೋಲ್ ದಕ್ ಬೇರೆ ಇನ್ನೇನ ಮಲ್ಪೇರೆ ಸುಮ್ ಮಲ್ತದ ಈ ಓಡು ಯಾನ ಮಸ್ತ್ ಟೈಮ್ ಇಟ್ಟು ಪನೊಂದುಲ್ಲ ಸೊ ಅಕ್ಲಿಗ್ಲ ಒಂಚೂರು ಖಾಲಿ ಮಲ್ತು ಕೊರ್ಲೆ ಪಂಡ ಈ ಸ್ಯಾರಿ ಮತ್ತೆ ಕೆಲವು ಬೊಡ್ಸನ ಸ್ಯಾರಿ ಮತ್ತೆ ಇಪ್ಪುಣತ ನಿಕ್ಲೆ ಗೊತ್ತಿಪ್ಪು ಇಲ್ಲಾಡು ಅಮ್ಮನ ಅಕ್ಲಿತ್ತ ನನಗ್ಲೆ ಗೊತ್ತಾವು ಅಮ್ಮನಕ ದಿಪ್ಪಡು ಮಾಮಿನಕಲ ದಿಪ್ಪಡು ಎರ್ಲ ದಿಪ್ಪಡು ದುಮ್ಮದ ಓಲ್ಡ್ ಸ್ಯಾರಿ ಮತ್ತ ಪೊಕ್ಕಡಿ ಪಾಡೋನು ಜೇರು ದೀಪುನ್ ಮಾತ್ರ ಅಂಚನೆ ಸೊ ಏರೆಗ್ಲ ಬೊಚ್ಚಿಂದಂಡ ಅವೇನ್ ದಿಯೋರ್ಚಿ ದೆದ್ದಾಕಲೆ ಸೊ ಎಂಕಂಡ್ರ ಪ್ಲೇಸ್ ಹಾಕೊಂಡು ಸೊ ನಲ್ಲ ಪಾಡ್ ದಿಯರ್ ಹಾಕೊಂಡು ಅಂಚದ ಯಾನು ಬಂದು ಸೋತು ಪೋಯ ಸೊ ನೆಕ್ಸ್ಟ್ ಯಾನ್ ಬೇತನೆ ಪ್ಲಾನ್ ಮಾಡ್ಕೊಡು ಬಂದುಲ್ಲ ಪಂಡ ಪೂರ ಸ್ಯಾರಿ ಆಗ್ಲಿಕ್ಕೆ ಬೋರ್ಡ್ಗೆ ಅಂಚದ ಓಲ ದೆಪ್ಪುನ ಉಂದೆ ಅವಶ್ಯಕತೆನೆ ಇಜ್ಜಿ ಪನ್ಪೇರ ಅಂಚದು ಯಾನೇನು ಮಲ್ಪೊಡು ಪಂದುಲ್ಲ ಸೊ ಎಂಕ್ಲಿಗೆ ಒಂಜಿ ಸಪ್ರೇಟ್ ವಾರ್ಡ್ರೋಬ್ ಮಲ್ಪೊಡು ಅಂತ ಪಂದುಲ್ಲ ಸದ್ಯದ ಮಟ್ಟಿಗೆ ಅವಲ ಆಪುಂಡು ಎಂಕಲ ಎನ್ನ ಹಸ್ಬೆಂಡ್ಗ್ಲ ಬೇತೇನೆ ವಾರ್ಡ್ರೋಬ್ ಮಲ್ಪೊಡು ಪಂದುಲ್ಲ ಯಾನು ಎನ್ನ ಹಸ್ಬೆಂಡ್ಗೆ ಸೊ ಅಂಚದು ಐತ ಸದ್ಯದ ಮಟ್ಟಿಗೆ ಮೂಲೆ ಇದೀತೆ ಯಾನು ನಿಮ್ಮಟ್ಟು ಎಡ್ಡೆ ಇತ್ತು ನಿಜ ಪನ್ಪ್ಯಾನ ಗಲೀಜು ಮೆಸ್ ಆಫ್ ಆನಾಗ ಪೂರ ಎಡ್ಡೆ ಮಂತದಿ ಒಮ್ಮೆ ಬಟ್ ಇತ್ತೆ ಕೂಡ ಅಂಚನೆ ಅದು ಪೋತುಂಡು ಸೊ ಇನಿ ಲೆಸ್ ಕ್ಲೀನ್ ಮಲ್ಪುಗ ಬಲ್ಲಿ ವಾರ್ಡ್ರೋಬ್ ಫುಲ್ ಎನ್ನತ್ತೆ ಆಂಡಲ ಎನ್ನ ಸದ್ಯದ ಮಟ್ಟಕ್ಕೆ ಎನ್ನ ಸ್ಪೇಸ್ ಇಪ್ಪು ನಾವೇನು ಕ್ಲೀನ್ ಮಲ್ಪುಗ ಅಂಚನೆ ಟೈಮ್ ತಿಕ್ಕಂಡ ಅಕಲ್ನಲ ಮಲ್ಪುಗ ಪಂದುಲ್ಲ ಸೊ ಇನಿತ ಲಾಗಡ ಆ ತಾವಂದ
ಬಂದು ಬಟ್ ಎನ್ನ ಸ್ಪೇಸ್ ಅನ್ನು ಕ್ಲೀನ್ ಮಾಡ್ತದ ಅಂಚನೆ ಎಂಚ ಮಾಡ್ಪು ನಾವೇನ್ ಪುರ ಟಿಪ್ಸ್ ನಿಗ್ಲೆ ಬಂದು ಕೊರೋಡು ಬಂದುಲೆ ಸ್ಟಾರ್ಟ್ ಮಾಡುವ. ಸೊ ಫಸ್ಟ್ ಗಾಯ್ಸ್ ಇತ್ತೆ ಒಂಜಿ ಟಾಪ್ ನಮ್ಮ ಎಂಚ ಬೇಸಿಕ್ ಅದು ಮಡ್ಪುಡು ಅನ್ನಿಕ್ಲಿಗೆ ಟಿಪ್ಸ್ ಕೊಡ್ಪೆ. ಫಸ್ಟ್ ಇಂಚಿತ್ನ ಟಾಪ್ಸ್ ನಾನು ಮಡ್ಚು ತೋಚ್ಪಾವೆ. ಫಸ್ಟ್ ಒಂಜಿ ಸೈಡ್ ಫೋಲ್ಡ್ ಮಲ್ಪೊಡು, ನೆಕ್ಸ್ಟ್ ಬೊಕ್ಕುನ್ ಸೈಡ್ ಇಂಚು ಫೋಲ್ಡ್ ಮಲ್ಪೊಡು. ಫೋಲ್ಡ್ ಮಲ್ತದ ಇಬ್ಬೊಕ್ಕ ಈ ಹ್ಯಾಂಡ್ ಉಂಡತ್ತ ರೈಟ್ ಸೈಡ್ ದವಡ್ ಲೆಫ್ಟ್ ಸೈಡ್ ದವಡ್ ರಡ್ಲವೆಲ್ಲ ಬ್ಯಾಕ್ ಫೋಲ್ಡ್ ಮಲ್ಪೊಡು. ಇಂಚ ಒಂಜೇ ಲೆಕ್ಕ ಬ್ಯಾಕ್ ಫೋಲ್ಡ್ ಮಲ್ತದ. ಫಸ್ಟ್ ಮೂಲಿಪ್ಪುನ ತಿರ್ತಿಪ್ಪುನವೇನ ಸೆಟ್ ಮಾಡ್ತಾರ ಕರೆಕ್ಟ್ ಅದು ಕ್ಲಿಯರ್ ಅದು ಮಾಡ್ತಾರೆ. ಮಲ್ತದ ಆಯ್ಬೊಕ್ಕ ಈ ಉಂದೇನು ಪಾರ್ಟ್ನ ಒಂಜಿ ಫೋಲ್ಡ್ ಮಲ್ಪದೆ. ಒಂಜಿ ಫೋಲ್ಡ್ ಬೋಡು ನಂಡ ನೆಟ್ಟರ್ ಅಡ್ಡು ಫೋಲ್ಡ್ ಲ ಗೆತೊನೊಲಿ ನಲ್ಲ ಕಿನ್ಯಾ ಪಾರ್ಟ್ ಬರುಡು ನಂಡ ನಿಕ್ಲಿಗ್ ಮೂಲು ಒಂಜಿ ಪಾರ್ಟ್ ಅಂಚನೆ ಮೂಲ್ 2 ಪಾರ್ಟ್ ಇದೇ ಮುಟ್ಟ ಗೆತ್ತೊಂದು ಒಂದು ಮುಜಿನಿ ಪಾರ್ಟ್ ಇಂಚ ಮಾಡ್ಕೊಳ್ಳಿ. ಸೊ ತುಲೆ ಇಂಚ ಬರ್ಕೊಂಡು ಕೈತ ಪಾರ್ಟ್ ಸೊ ಬ್ಯಾಕ್ ಇಂಚ ಫೋಲ್ಡಿಂಗ್ ಬರ್ಕೊಂಡು ಸೊ ಫ್ರಂಟ್ ಇಂಚ ಫೋಲ್ಡ್ ಬರ್ಕೊಂಡು. ಸೊ ಕೆಲವು ಜನಕ್ಕೆ ಮಾಡ್ತದ ಮತ್ತ ಗೊತ್ತಿಪ್ಪುಜಿ ಶಾಪ್ ಮಾತ ಮಾಡ್ಕೊಂಡು ಮತ್ತ ಇಂಚನ್ ಫಸ್ಟ್ ಟಾಪ್ ದನಿಕ್ಲಿಗೆ ತೋಚ್ಪಾಯ ಅಂಚನೆ ಟೀ ಶರ್ಟ್ಸ್ ಮಾತ ಇತ್ತಂಡ ಇಂಚ ಫೋಲ್ಡ್ ಮಲ್ಕೊಂಡು ಪಂತೆ. ಸೊ ಒಂದು ಶಾರ್ಟ್ ಟೀ ಶರ್ಟ್ ಜಾಸ್ತಿ ಸ್ಪೇಸ್ ಇಪ್ಪುಜಿ ಒಂದೇ ಸ್ಪೇಸ್ ಇಪ್ಪುನು ನೆಟ್ ಇಂಚ ಮಾಡ್ಪುನಿ ಅಂತ ತೋಚ್ಪಾವೆ. ಒಂದು ಬ್ಯಾಕ್ ಸೈಡ್ ಒಂಜಿ ಫೋಲ್ಡ್ ಮಲ್ತದ ಇಂಚ ಒಂತೆ ಮಲ್ಪುಲಿ ಇಜಿನ್ ಜಾಸ್ತಿ ನಿಕ್ಲೆಗೆ ಇಷ್ಟವಲ್ಲ ಬತ್ಲೆಕ್ಕ ಮಸ್ತ್ ಸಪೋರ್ಡ್ ಆವಡಿಂದ ಮಸ್ತ್ ಸಪೋರ್ಡ್ಲ ಮಲ್ಪುಲಿ. ಒಂದು ಬೊಕೊಂಚಿಕಾಯಿ ಒಂದು ಕಿನ್ಯ ಸ್ಪೇಸ್ ಆತ ಅಂಚದ ಕಿನ್ನಿಗೆ ತೊಂಡಿ ನೆಟರ ಕಿನ್ಯ ಗೆತ್ತೊಂದು ಈ ಕೈ ನೆಟ ಒಂದು ಉದ್ದ ಉಂಡಾತ ಅವೇನ್ ಕುಡಲ ಫೋಲ್ಡ್ ಮಲ್ಪುಲೆ ಮಸ್ತ್ ಎಡ್ಡೆ ತೋಚುಂಡು ಐಡ್ ಬೊಕ್ಕ ಈ ಪಾರ್ಟ್ ಇಡೇಗ್ ಮಾಡ್ಕೊಡು. ಸೊ ಇಂದೇನು ಈ ತಾಗೆಲ್ಲ ಬರ್ಪುನು. ಸೊ ಶಾರ್ಟ್ ನಿಗ್ಲಿಗೆ ಬೋಡು ನಂಡ ನಿಕ್ಕಲ್ ಓಪನ್ ಮಲ್ತದ ಒಂದೇಟು ಮೂಲ್ ತೆತ್ತೊನ್ನಾಕ ಶಾರ್ಟ್ ನಿಗಲ್ ಜಾಸ್ತಿ ಸ್ಪೇಸ್ ನೆಟಗೆ ತೊಂಡು ನೆಟೆಲ್ಲ ಜಾಸ್ತಿ ಸ್ಪೇಸ್ ಗೆತ್ತೊಂದು ಒಂದೇನ್ ಮಾಡ್ಕೊಡು ಇಂಚ್ ಸೈಡೆಡ್ ಈ ಕೈ ಎಲ್ಲ ಮಾಡ್ಕೊಡು ಮಾಡ್ತದ ಇನ್ನೇನು ಇಡೇ ಮಲ್ತಲ್ಲ ನಿಕ್ಲಿಗೂ ಶಾರ್ಟ್ ಟೀ ಶರ್ಟ್ ಅದ ಇಂಚ ಫೋಲ್ಡಿಂಗ್ ಬರ್ಕೊಂಡು. ಸೊ ಇತ್ತ ಟಾಪ್ಸ್ ಇಂಚ ಬತ್ತಂಡು ನೆಕ್ಸ್ಟ್ ಟೀ ಶರ್ಟ್ ಇಂಚ ಬರ್ಕೊಂಡು ನೆಕ್ಸ್ಟ್ ಬನಿಯನ್ ಮಾತ ತೋಚ್ಪಾವನು ನಂಡ ಆಲ್ಮೋಸ್ಟ್ ಜನ ಗೊತ್ತಿಪ್ಪ ನಗಲು ಇತ್ತಂಡ ಅಗಲಿಗೆ ಅನು ಪಂದ್ ಕೊರೋದಿಪ್ಪುನು. ನೆಕ್ಸ್ಟ್ ಬನಿಯನ್ ಇಡ್ಪುರ ಇಂಚ ಫೋಲ್ಡ್. ಸೊ ಈ ಪಾರ್ಟ್ ಇಂಚ ಸೊ ಸೇಮ್ ಮಾತೇಕ್ಲ ಇಂಚನೆ ಬರ್ಕೊಂಡು ಇಂಚಲ ಪಾರ್ಟ್ ಇಂಚ ಬರ್ಕೊಂಡು. ಸೊ ಏತ್ ಬೆಕ್ಕಾದ ಒಂದೇನ್ ಮಲ್ಪೇರಿ ಹಾಕೊಂಡು ತೂನಾಗಲ ನೀಟ್ ತೋಚುಂಡು ನಮಕದಲ್ಲ ಗಲೀಜ್ ತೋಚಿಜ್ಜಿ ಅಂಚದು ಕೆಲವು ಮತ್ತ ಸೈಡ್ ದೀಪ ಇಂಚ ಫೋಲ್ಡಿಂಗ್ ಮಲ್ತಂಡ నేను సెట్ మల్తననమ్మ ఇంచ తోచు క్లీన్ ಆಗಿ. ನೆಕ್ಸ್ಟ್ ಪ್ಯಾಂಟ್ ನಿ ಇಂಚ ಮಟ್ಟ ಸೊ ಇಂಚ ರಡ್ಡು ಪಾರ್ಟ್ ಇಕ್ಕೊಂಡು ಪ್ಯಾಂಟ್ದ ರಡ್ಡು ಪಾರ್ಟ್ ಡೈಟ್ ಇತ್ತೆ ಒಂದೇನು ನೆತ್ತ ಮಿತ್ ಫೋಲ್ಡ್ ಮಲ್ತದ. ಸೊ ಈ ಪಾರ್ಟ್ ಇಕ್ಕೊಡತ್ತೆ ಎಕ್ಸ್ಟ್ರಾ ಈ ಪಾರ್ಟ್ ಇಂಚ ಮಟ್ಕೊಡು ಏತ್ ಸಪೂರ ಮಲ್ಪೋರ ಆತ್ ಸಪೂರ ನಿಗ್ಲಿಗೆ ಎಡ್ಡ ಬರ್ತೀನಿ ಪ್ಯಾಂಟ್ ಮಡ್ಪಾರೆ ಜದು ಇನ್ನೇನ್ ಪಾರ್ಟ್ ಇಂಚ ಮಟ್ ಈ ಪಾರ್ಟನ ಇಂಚ ಒಂಜಿ రెడ్ ఫోల్డ్ మల్పలే. నెక్స్ట్ ఈ సొంటద పార్ట్ ఉండత ఈ సొంటద పార్ట్ ఇంచ మల్తದ ఈ ಕಾರ್ದ ಪಾರ್ಟ್ ఉండತ రెడ్ಡಿ ಫೋಲ್ಡ್ ಮಲ್ತಾರತ ಅವೇ ನೆತ್ತೌಲಾಯಿ ಪಾಡು ನೆತ್ತೌಲಾಯಿ ಪಾಡ್ದ. ಸೊ ಇಂಚ ಸೆಟ್ ಮಲ್ತಲ್ಲ ಏಕ್ ಪೊರ್ಲು ತೋಚುಂಡು. ನೆಕ್ಸ್ಟ್ నేను మిత్త తిత్త మాండాల దాల అంచించపుజి ಜಾಸ್ತಿ ಸ್ಪೇಸ್ ಲ ఊరి.
ಫಸ್ಟ್ಗೆ ಯಾನು ಮೂಲ್ ಸ್ಯಾರಿನ್ ಸೆಟ್ ಮಂತೊಂದು ಪೋಪೆ ದಯಪಂಡ ಸ್ಯಾರಿ ಆತ ಎಂಕ್ಲೆಗ್ ಯೂಸ್ ಆಪುಜಿ ಫಸ್ಟ್ ನಮ್ಮ ಮಾತ ಟಾಪ್ಸಿನ ಯೂಸ್ ಮಲ್ಪ ಅಂಚಾದ ಸ್ಯಾರಿ ಹೊಡಿಕಂಡಲ ಪೋವರ್ ಇತ್ತನ್ನ ಮಾತ್ರ ಯೂಸ್ ಮಲ್ಪ ಅದಕ್ಕೋಸ್ಕರ ಫಸ್ಟ್ ಸ್ಯಾರಿನ್ ದೀದ್ ನೆಕ್ಸ್ಟ್ ಟಾಪ್ ದೀದ್ ನೆಕ್ಸ್ಟ್ ಐಟಮ್ ಇತ್ತ ಟೀ ಶರ್ಟ್ ದೀವೋಡು ಅಂತಂದಿಲ್ಲ ದಯಪಂಡ ಜಾಸ್ತಿ ಟೀ ಶರ್ಟ್ ಯೂಸ್ ಮಾಡ್ಕೊಳಕ ಅಂಚಿಂಚ್ ಪೋನಕ ಅಂಚಾದ ಐತ ನೆಕ್ಸ್ಟ್ ಬತ್ನಾಗ ಟಾಪ್ ಐದು ನೆಕ್ಸ್ಟ್ ಬನಾಗ ಸ್ಯಾರಿ ಅಂಚಾದ ಪೂರ ಫಸ್ಟ್ಗೆ ಸ್ಯಾರಿನ ತಿರ್ತದಿಂದ ಅವೊಂಥರ ಇಸ್ತಿ ಪಾಡ್ಲೆಕ್ಕಲ್ಲ ಆಪುಂಡು ಸ್ಯಾರಿಗೆ ಅಂಚಾದ ಇತ್ತ ಫಸ್ಟ್ಗೆ ಸ್ಯಾರಿನ ಪೂರ ಮರ್ಚದೀತೆ ಸೊ ಅವೇನಾತ ಇವನು ಒಂಜಿ ಐನಾಚ್ ಸ್ಯಾರಿ ಉಂಡೆ ಪೂರ ಸೆಟ್ ಮಲ್ಪೆ